ತುಳುವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ಯಾನ್ ನಿಕ್ಲಿಗಿನಿ ಒಂಜಿ ವಿಶೇಷವಾಯಿನಂಚಿಂದ ಅಡಿಗೆ ಬಂದು ಕೊರ್ಪೆ. ಇಂದು ದಾಯಿ ವಿಶೇಷ ಪಂಡ ಇಂದು ಮಸ್ತ್ ಪುರಾತನ ಕಾಲದ ಅಜ್ಜಿ ಕಾಲದ ಅಡಿಗೆ ಅಂತ ಬನೋಲಿ. ಅಂಚನೆ ಇಂದೇನ್ ಮಸ್ತ್ ಸಿಂಪಲ್ ಆದ್ ಬೇಗ ಜಟ್ಪಟ್ ಆದ್ ಮನ್ಪೊಲಿ. ನೆಕ್ ದಾಲ ಅರೆಪು ಕಡೆ ಎರೆಜ್ಜಿ ಮಸಾಲ ಮನ್ಪೆರೆಜ್ಜಿ. ಸೊ ಇತ್ತೆ ಒಣಸ್ ಮನ್ಪೊಡು ಅಂದಾನಾಗ ಇತ್ತೆನೆ ಕಜಿಪ್ ಮನ್ಪೊಲಿ. ಸೊ ನೆಕ್ ಬೊಡಿತಿನ ಮೇನ್ ಇಂಗ್ರೀಡಿಯೆಂಟ್ ಪಂಡ ಮಣೋಲಿ. ಮಣೋಲಿ ಹೆಚ್ಚಾದ್ ಮಾತರ್ನಲ್ಲ ಎಲ್ಲಾಡು ಉಪ್ಪುಂಡು. ಸೊ ಮಣಲಿ ಒಂಜಿ ಇತ್ತಂಡ ಈ ಅಟಿಲ್ ಬೇಗನೆ ರುಚಿಯಾದ್ ಮನ್ಪೊಲಿ. ಸೊ ಈ ಅಟಿಲ್ ಎಂಚ ಮನ್ಪುನೊಂದು ತೂಕ ಪಲ್ಲೆಕನೆತ ಪುದರ್ದಾದನ್ ಪಂತಿಜ್ಜಿ. ನೆಕ್ ಎಕ್ಸಾಕ್ಟ್ ಪುದರ್ ಎಂಚಿನಾಂದು ಎಂಕಲ ಗೊತ್ತಿಜ್ಜಿ. ಆಂಡ ಎಂಕುಲು ಮಾತ ನೆಕ್ ಮಣೋಲಿ ಗುದ್ದುದು ವಾಡ್ದಿನ ಕಜ್ಜಿಪು ಅಂತ ಪನ್ಪ. ಸೊ ಮಣೋಲಿ ಗುದ್ದುದು ಕಜ್ಜಿಪು ಎಂಚ ಮನ್ಪುನೊಂದು ತೂಕತೆ ನೆಕ್ ಯಾನ ಒಂಜಿ ಅರ್ಧ ಕೆಜಿದು ಒಂಚೂರು ಕಮ್ಮಿ ಮಣೋಲಿ ದೆತ್ತೊಂದೆ. ಸೊ ಒಂದು ನಿಕುಲು ಏತ್ ಬೋಡಾಂಡಲ ದೆತ್ತೊನೊಲಿ ನಿಕುಲ ಇಷ್ಟ. ಸೊ ಒಂದು ಯಾನ್ ದೆತ್ತೊಂದಿನ ಕ್ವಾಂಟಿಟಿ ಈತ್ ತುಲೆ ಒಂಜಿ 10-15 ಮಣೋಲಿ ಪುನೆಟ್ 15 ಮಣೋಲಿ 15 ಇರುವ ಮಣೋಲಿ ದೆತ್ತೊನೊಲಿ ಬೋಡಾಂಡ ನಿಕ್ಲೆಗ್. ಸೊ ಒಂದೇನಿತ್ತೆ ಐತ ಕೊಡಿನ್ ದೆತ್ತದು ಕ್ಲೀನ್ ಮಂತದಿಯೋ ಒಂದೆ ಆಯ್ ಬಕ್ ಇತ್ತೆಂದೇನು ಒಂಜೊಂಜಿ ಅದಿಂಚ ಗುದ್ದುಲೆ ಮಸ್ತ್ ಪೊಡಿ ಪೊಡಿ ಮನ್ಪೋಚಿ ಒಂಜಿ ಪೆಟ್ಟು ಬುರುಂಡ ಯಾವು ಪಂಡ ಒಂಜಿ ಗುದ್ದು ಬುರುಂಡ ಯಾವ ಐಕ್. ಸೊ ಅವೇ ನಂಚ ಮಾತ ಮಂತದೀದ್ ಸಪ್ರೇಟ್ ಆದ್ ದೆತ್ತದಿಯೋನ್ಗ. ಸೊ ತುಲೇತೆ ಮಾತ ಮುಲ್ಪಯ್ಯಾನ ಗುದ್ದು ದಿನ ಮಣೋಲಿನ ದೆತ್ತದಿಯೋ ಒಂದೆ ಬರೀಕ್ ಒಂದು ಇಂಚೆ ಸಪ್ರೇಟ್ ಉಪ್ಪಡ್ ಇತ್ತೆ ಒಂಜಿ ಈತ್ ಮಲ್ಲ ತುಂಡು ತುಲೆ ಈತ್ ಒಂಜಿ ಲಿಂಬೆ ಪುಳಿ ಇಡ್ದು ಒಂಚು ಎಲ್ಯ ಲಿಂಬೆ ಪುಳಿ ಇಂದ ಪನೊಲಿ ಎಲ್ಯ ಲಿಂಬೆ ಪುಳಿ ತಾತ್ ಮಲ್ಲ ಪುಳಿ ತೆತ್ತೊಂದು ಅವನು ನೀರ್ ಇಡಪಾರ್ದು ದೀಕ ಐತ ನೀರ್ ಬುಡಾಡ್. ಓಕೆ, ಸೊ ನೀರ್ ಬೋಡ ಐತ ನಂಕ. ಸೊ ಅವೇನಂಚ ಪಾರ್ದೀಕ ಇತ್ತ ಒಂಜಿ ಪಾತ್ರೆಡ ಒಂಜಿ ಬಣಲೆಡ್ ಒಂಜಿ ಮೂಜೆರ್ದು 4 ಟೀ ಸ್ಪೂನ್ 4 ಟೀ ಸ್ಪೂನೇ ಪಾಡ್ಲೆ ದಯಪಣ ನೆಕ್ ಒಂಚೂರು ಎಣ್ಣೆ ಜಾಸ್ತಿ. ಸೊ 4 ಟೀ ಸ್ಪೂನ್ ದಾತ್ ತಾರೆದೆಣ್ಣೆ ದೆತ್ತೊಂದೆ. ಆಯ್ ಬೊಕ್ಕ ನೆಕ್ ಒಂಚೂರು ಸಾಸಿಮಿ ಚಟಪಟ ಪಂಡಿ ಬೊಕ್ಕ ನೆಕ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಉರ್ದುದ ಬೇಳೆ. ಸಾಸಿಮಿ ಯಾನ್ ಒಂಜಿ ಟೀ ಸ್ಪೂನ್ ದಾತ್ ದೆತ್ತೊಂದೆ. ಉರ್ದುದ ಬೇಳೆ ಒಂಜಿ ಅರ್ಧ ಟೀ ಸ್ಪೂನ್ ಯಾವು ಉರ್ದುದ ಬೇಳೆ ಕಾಯಿ ಬೊಕ್ಕ ಐಕ್ ಒಂಜಿ 7 ಎಣ್ಮ ಬೆಳ್ಳುಳ್ಳಿನ ಗುದ್ದುದು ಪಾಡ್ಲೆ. ಆಯ್ ಬೊಕ್ಕ ಒಂಜಿ 10 ಎಸಳು ಬೇಸೊಪ್ಪು. ಸೊ ಇತ್ತೆಂದು ಒಂಚೂರು ಎಡ್ಡೆ ಫ್ರೈ ಆವಡ್ ಬೆಳ್ಳುಳ್ಳಿ ಮತ್ತೊಂಚೂರು ಫ್ರೈ ಆವಡ್ ಬೆಳ್ಳುಳ್ಳಿ ಬೇಸೊಪ್ಪು ಸಾಸಮಿ ಉರ್ದುದ ಬೇಳೆ ಈತ್ ಎಣ್ಣೆಡ್ ಫ್ರೈ ಆಯ್ ಬೊಕ್ಕ ಇತ್ತೆ ಗುದ್ದುದೀತಿನ ಮಣೋಲಿನ ನಮನೆಕ್ ಪಾಡೋನ್ಗ. ಸೊ ಮಣೋಲಿ ಗುದ್ದುನಗಲ ಅಂಚನೆ ಎನಕಡ್ ಪಂತೆ ಮಸ್ತ್ ಪುಡಿ ಪುಡಿ ಮನ್ಪುಚ್ಚಿ ಅವು ಖಾಲಿ ಒಂಜಿ ರಡ್ಡ್ ಪೆಟ್ಟು ಬೂರುಂಡ ಯಾವ ಐಕ್. ಸೊ ಗುದ್ದು ದಿನ ಮಣೋಲಿ ನೆಕ್ ಪಾಡ್ಗ ಆಯ್ ಬುಕ್ಕ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ದೀತಿನ ಒಗ್ಗರಣೆದೊಟ್ಟಿಗೆ ಮಣೋಲಿ ಎಡ್ಡೆ ಮಿಕ್ಸ್ ಆವಡ್. ಸೊ ನೆಕ್ ಮಸ್ತ್ ನೀರು ಇತ್ತನೆ ಪಾಡ್ರೆ ಪೋಚಿ ಅಡೇಗೆ ಎಣ್ಣೆಡ್ ಒಂಚೂರು ಬೇಯಡ್ ಮಣೋಲಿ. ಸೊ ಒಂದು ಕಜ್ಜಿಪುಡು ಮಣೋಲಿ ಮಸ್ತ್ ಬೇಯರೆಜ್ಜಿ ಇಂದೆಟ್ಟು ಒಂಚೂರು ಮಣೋಲಿ ಕರುಮ್ ಪನೋಡು ಪಣ ಒಂಚೂರು ಅದ ಬೇಯೋಡು ಮುಕ್ಕಾಲ್ ವಾಶಿ ಬೇಂಡ ಯಾವು. ಸೊ ಒಂಚೂರು ಕರ್ಕೂರ್ ಪಂಡ ನೆಟ್ ಈ ಕಜ್ಜಿಪುಡು ಎಡ್ಡೆ ಆಪುಂಡು. ಸೊ ಇತ್ತೆ నేను ಒಂಚೂರು ಅಡೆಗೆ ಫ್ರೈ ಮಂತೊಂಡೆ. ಸೊ ಈ ಪೊರ್ತುಗು ರುಚಿಗೆ ಬೋಡಾಯಿನಾತು ಉಪ್ಪುಲ ಪಾಡೊನ್ಲೆ. ಸೊ ರುಚಿಗೆ ಬೋಡಾಯಿನಾತು ಉಪ್ಪು ಪಾಡೊಂದು ಅಬ ಕೊಂಚ ಮಿಕ್ಸ್ ಕೊರ್ದು ಇಂದೇನ ಒಂಚೂರು ಅಂಚನೆ ಮುಚ್ಚುದ್ದೀವನ್ಗ ಒಂಚೂರು ಅಡೆಗೆ ಬೇಯಡ್ ಎಣ್ಣೆಡೆ ಬೇಯಡ್. ಸೊ ಒಂಜಿ 5 ನಿಮಿಷ ಬೇಯ್ತಿ ಬೊಕ್ಕ ಒಂಜಿ 1/4 ಲೋಟೆ ನೀರ್ ಪಾಂಡ ಯಾವುಂಡು ನೆಕ್ ಒಂಜಿ 1/4 ಲೋಟೆ ನೀರ್ ಪಾಡ್ಲೆ. ಸೊ ಯಾನೆಕಡ್ ಪನ್ನ ಲೆಕ್ಕನೆ ಅವು ಒಂಜಿ 5 ನಿಮಿಷ ಎಣ್ಣೆಡೆ ಬೇಯಡ್ ಆಯ್ ಬೊಕ್ಕ ಒಂಜಿ 1/4 ಲೋಟೆ ನೀರ್ ಪಾಡೊನ್ಲೆ. ನೆಕ್ಕಿತ್ತೆ ಮುಂಚಿದ ಪೊಡಿ ಪಾಡೋನೋಡು ಯಾನ್ ಒಂಜಿ 3 ಟೀ ಸ್ಪೂನ್ ದಾತ್ ಮುಂಚಿದ ಪೊಡಿ ಪಾಡೊಂದೆ. ಸೊ ನಿಕ್ಕುಲು ರಸಂ ಪೊಡಿಲ ಯೂಸ್ ಮನ್ಪೊಲಿ ಇಜ್ಜಿಂದ ಸಾಂಬಾರ್ ಪೊಡಿಲ ಯೂಸ್ ಮಂತೊನೊಲಿ ಬೊಕ್ಕ ಮುಂಚಿದ ಪೊಡಿಲ ಪಾಡೊನೊಲಿ. ಸೊ ಒಂದು ಮೂಜಿ ಆಪ್ಷನ್ ರಸಂ ಇಜ್ಜಿನ ಸಾಂಬಾರ್ ಪೊಡಿ ಪಾಡೊಂಡ ಒಂಚೂರು ಪರಿಮಳ ಆಪುಂಡು. ಸೊ ನಿಕ್ಕು ಲವ್ ಪಾಡಿ ಅಂಡಲ ಎಡ್ಡೆ ಇಜ್ಜಿನ ಖಾಲಿ ಮುಂಚಿದ ಪೊಡಿ ಪಾಂಡಲ ಆಪುಂಡು.
ಸೊ ಇತ್ತೆ ನಿಕ್ಕ ಪುಳಿತ ನೀರ್ ಪಾಡೋ ನೋಡು. ಸೊ ಈ ಕಡೆ ಪುಳಿನ ನೀರಿಡ ಪಾಡ್ದೀತತೆ ಅವೇನ್ ಪಾಡೋನ್ಗ. ಸೊ ಐತ ಪುಳಿತ ನಾರನ್ ಮಾತ ದೆತ್ತೊಲ್ಲೆ ಖಾಲಿ ನೀರ್ ಪಾಡಂಡ ಯಾವ್ದು. ಸೊ ಇತ್ತ ಈ ನೀರನ್ ಪಾಡೊಂದು ಈ ಕಡೆ ಅನ್ಪಂಡೆ ಒಂಜಿ ಕಾಲು ವಾಶಿ ನೀರ್ ಪಾಡೋನ್ಲೆ ಅಂದ್ ಇತ್ತನೆತ್ತ ಪುಳಿತ ನೀರ್ಲೊಪ್ಪುಂಡು ನನ್ನ ಮಣೋಲಿ ನೆಟ್ಟೆ ಬೇಯೋಡು. ಆಯ್ಬೊಕೆತ್ತನಿಕ್ ಬೆಲ್ಲ. ಸೊ ಒಂಜಿ ಪೊಡಿ ಮಂತಿನ ಒಂಜಿ ಮಲ್ಲ ಟೇಬಲ್ ಸ್ಪೂನ್ ಆಪುನಾತ ಬೆಲ್ಲ ಪಾಡೊಂದೆ. ಇಜ್ಜಿಂದ ತುಲೆ ಒಂಜಿ ಈತ್ ಮಲ್ಲ ಬೆಲ್ಲ ಪಾಡೊಂದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ನನ್ನ ಜಾಸ್ತಿ ನೀರ್ ಪಾಡ್ರ ಪೋಚಿ ಸೊ ಒಂದು ಕಂಪ್ಲೀಟ್ ಆದ ನಮ್ಮನೆಟ್ ದಾದ ಮಾತ ಮಸಾಲ ಪಾಡ್ದ ಬಣ್ಣ ಮುಂಚಿದ ಪುಡಿ ಬೆಲ್ಲ ಬೊಕ್ಕ ಪುಳಿತ ನೀರು. ಸೊ ಈತೆ ಪಾಡ್ದೇನ್ ನಮ್ಮ ಈತ ಈ ಮಣೋಲ್ಲಿ ನೆಟ್ಟೆ ಕಂಪ್ಲೀಟ್ ಆದ ಬೇಯೋಡು. ಯಾನ್ ಎಕಡೆ ಪನ್ನಲಕನೆ ಮಸ್ತ್ ಪಿಚಿ ಪಿಚಿ ಬೇಯ್ಪ వచ్చి ಸೊ ನೀರು ಜಾಸ್ತಿ ಪಾಡಿ ಅಣ್ಣ ಮಸ್ತ್ ಬೇಯ್ತದ ಪೋಪುಂಡು. ಸೊ ಮುಕ್ಕಾಲು ಬೇಯ್ಪುನಾತ್ ಸೊ ನಮ್ಮ ಮಣೋಲಿ ಎಂಚಿನೊಂಡುತ್ತಲೆ ಮುಕ್ಕಾಲು ವಾಶಿ ಬೇಯೋಡು. ಸೊ ಒಂದು ಆತ್ ಬೇಯ್ಪುನೆ ಮುಟ್ಟ ನಮ್ಮಂದೇನ ಲೋ ಫ್ಲೇಮ್ ಅಡ ಬೇರೆ ದೀಕ. ಸೊ ಲೋ ಫ್ಲೇಮ್ ಅಡ ಒಂದು ಬೇಯಡ್ ಅಪ್ಪಗನತ ಮಸಾಲಲ ಕಂಪ್ಲೀಟ್ ಆದ ಮಣೋಲಿಗೆ ಪತ್ತುಂಡು. ಸೊ ನಮ್ಮ ಮಣೋಲಿ ಕುದ್ದುದು ಪಾಡ್ದಿನ ಕಜ್ಜಿಪು ರೆಡಿ ಆತಂಡ್. ಸೊ ಒಂದೇನ್ ನಿಕ್ಲು ಒರ ಟ್ರೈ ಮನ್ಪುಲೆ ಬೊಕ ಏಪಲ ಮಂತೊಂದುಪ್ಪರ್ ಆತ ಟೇಸ್ಟಿ ಉಪ್ಪುಂಡು. ನೆಟ್ಟ್ ಖಾರ ಪುಳಿ ಚೀಪೆ ಮುಜಿಲ ಎಡ್ಡೆ ಸ್ಟ್ರಾಂಗ್ ಆದ್ ಉಪ್ಪುಂಡು. ಸೊ ಒಂಜಿ ರೀತಿಡ್ ನಕ್ಕದು ಉಂಡ್ರೆ ಬಾರಿ ಎಡ್ಡೆಂತಿನ ಕಜ್ಜಿಪು. ಸೊ ನಿಕ್ಲು ಗಂಜಿ ಮಂತಾರಂಡ ಇಜ್ಜಿಂದ ಸಾರು ಮಂತದ ಬೇತ ಒಲ ಕಜ್ಜಿಪೋಡು ಅಂದಾನಾಗ ನೆನ್ ಮಂತೊನುಲಿ. ಸೊ ಕಡೆಯರೆ ಮನಸ್ಸಿಜ್ಜಿ ನೀ ಮಸಾಲ ಮನ್ಪೆರೆ ಮನಸ್ಸಿಜ್ಜಿ ಇಜಿನ ಕರೆಂಟ್ ಪೋತುಂಡು ಪವ ಕಟ್ಟುಂಡು ಅಂದಾನಾಗ ನಿಕ್ಲೆಗ್ ಮಣೋಲಿ ಒಂಜಿ ಇಲ್ಲಡಿತ್ತನ ಈ ಕಜ್ಜಿಪುನ ಮನ್ಪುಲಿ. ಸೊ ನೆನ್ ಮಾತೆರ್ಲ ಟ್ರೈ ಮನ್ಪುಲೆ ಬೊಕ್ಕ ನಿಕ್ಲ ಪಿರ ಮಂತತ್ತು ಪರಿ ಈ ಕಜ್ಜಿಪುನ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎನ್ನ ರೆಸಿಪಿಲೇನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬೊಕ್ಕ ಎಂಚ ಆಂಡ್ ಅಂದ್ ಕಮೆಂಟೆಡ್ ಬರೆಯರೆ ಮರಪೊಚ್ಚಿ. ಸೊ ಪಿರಾತ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕ್ಲೆನೆದುರು ಬರ್ಪೆ ಯಾನ್ ದಿತ್ತಿರುತ್ತಿ ಶೆತಿ ಸೊಲ್ಮೆಲು.